ಹಲೋ ಎಂಚೊಲ್ಲರು ಮಾತೆರ್ಲ ಇನಿ ಒಂಜಿ ಎಲ್ಯ ವ್ಲಾಗ್ ಇಂದು ನವರಾತ್ರಿದ ಒಂಜಿ ವ್ಲಾಗ್. ಆ್ಯಕ್ಚುಲಿ ಈ ವಿಡಿಯೋ ಮಂತದ್ದು ಸುಮಾರು ದಿನಾಡ್ ಎಡಿಟ್ ಅನ್ಪೆರೆ ಪುರ್ಸೊತ್ತಾಯಿಜಿ ಅಂಚ ಇಂದು ಎಂಕಲ್ನ ಊರುಡು ಅಂಡ ಎಂಕಲ್ನ ಬಾಯರ್ ದೇವಸ್ಥಾನಡ್ ನವರಾತ್ರಿದ ಲೆಕ್ಕಡ್ ಜೋಕ್ಲೆಗ್ ಡ್ಯಾನ್ಸ್ ಇತ್ತಂಡ್ ಐನ ಒಂಜಿ ಎಲ್ಯ ವಿಡಿಯೋ. ಸ್ಟಾರ್ಟಿಂಗ್ ತೂವೊಲಿ ನಿಕ್ಲೆಗ್ ಅವಳು ಎಂಕೆಲ್ಲ ಊರ್ದ ಬಾಲ ವಿಕಾಸದ ಜೋಕ್ಲೆಗ್ ಡ್ರೆಸ್ ಮಂತೊಂದಿತ್ತೀರು. ಸ್ವಪ್ನ ನಿಕ್ಲೆಗ್ ಗೊತ್ತಿಪ್ಪು ಇಂದೆಕ್ ದುಂಬು ಎನ್ನ ವೀಡಿಯೋಡು ಅಲ್ಲಿ ಬತ್ತಲ್ ಅಂಚ ಮೂಲು ಜೋಕುಲ್ನ ಕುಣಿತ ಭಜನೆ ಬಕ್ಕ ಕೆಲವು ಎಲ್ಲೆಲ್ಲ ಜೋಕುಲು ಡ್ಯಾನ್ಸ್ ಕಾರ್ಯಕ್ರಮ ಪೂರ ಒಂದಿತ್ತಂಡು. ಆ್ಯಕ್ಚುಲಿ ಯಾನು ವೀಡಿಯೋ ಅನ್ಪುನ ಮೂಡು ಡಿಜ್ಜಾಂಡ್ ಅಲ್ಲಿ ಸ್ವಪ್ನ ಪಂಡಲ್ ಅಂದು ಯಾನು ವೀಡಿಯೋ ಮನ್ಪೆರೆ ಸ್ಟಾರ್ಟ್ ಮಾಡ್ತೇನೆ. ಎಂಕ ಪೂರ ವೀಡಿಯೋ ಮನ್ಪೆರ್ಲ ಆಯ್ಜಿ ಚೂರು ಹೆಲ್ತ್ ಇಶ್ಯೂಸ್ ಅಂಚ ಯಾನು ಬೇಗ ಪೋಯೆ ಅಂತಂದು ಅಲ್ಲ ಚೂರು ಯಾನು ಇತ್ತಿನಾತು ಕೊರ್ತದ ವೀಡಿಯೋ ಮಂತದೆ. ಇಂಚಿನ ಮಾತ ಒಂದೊಂದು ಕಾರ್ಯಕ್ರಮ ಊರು ನಡಪುನಾಗ ಐಟ್ ಎಲ್ಲೆಲ್ಲೆ ಜೋಕುಲೆನ ಡ್ಯಾನ್ಸ್ ತೂಪುನನೆ ಒಂಜಿ ಖುಷಿ ಒಂಜಿ ಮನಸ್ಸಿಗೆ ಒಂಜಿ ನೆಮ್ಮದಿ ಕೊರ್ಪುನಂಚಿನ ಟೆನ್ಷನ್ ಫ್ರೀ ಆದ ಕುಲ್ಲುದು ತೂಪುನಂಚಿನ ಒಂಜಿ ಖುಷಿಯೇ ಬೇತೆ. ಅಂಚ ಎಲ್ಲ ತೂವಲಿ ಸುಮಾರು ಜೋಕುಲು ಅಂಡ ಆ ಊರು ಆ ಗ್ರಾಮಕ್ಕೆ ಸೇರಿನ ಮಾತ ಬಾಲ ವಿಕಾಸದ ಜೋಕುಲ್ಲ ಡ್ಯಾನ್ಸ್ ಮಂತಿತ್ತೇರು. ಸುಮಾರು ಪ್ರೋಗ್ರಾಮ್ ಇತ್ತಂಡು ಎಂಕ್ ಸುಮಾರು ಕೊರ್ತು ಕುಲ್ಲೆರ್ ಆಯ್ಜಿ ಅಂಚ ಆಯ್ತು ಚೂರೇ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಂತದೆ ತೂಲೆ ನಿಕ್ಲಿನ. ಎಂಕೆಲ್ಲ ಊರ್ದ ಬಾಲ ವಿಕಾಸದ ಜೋಕುಲು ಮಂತನಂಚಿನ ಡ್ಯಾನ್ಸ್ ಭಾರಿ ಶೋಕ್ ಆತಂಡ್ರೆ నేను ಫುಲ್ ವೀಡಿಯೋ ಪಾರ್ದೆ ಯಾನು ದಾಯ ಪಂಡ ಆತ ಶೋಕ್ ಆತಂಡು ಜೋಕುಲು ಸೋಪ್ ಮಂತುದೇರು ಐಕ್ ಬಡದು ನಿಕ್ಲ ತೂಲೆ ಸಪೋರ್ಟ್ ಮಂತ್ಲಿ. ಇಂದು ಇತ್ತು ಇನ್ನಿತ್ತ ವಿಡಿಯೋ ಭಾರಿ ಎಲ್ಲಿಯ ವಿಡಿಯೋ. ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎಲ್ಲ ಚಾನಲ್ಗೆ ನಿಕ್ಲಿಕ್ಕೆ ಹೊಸತಾದಿತ್ತಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ನನಗೆ ಸಪೋರ್ಟ್ ಮನ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.